ಯೂಟ್ಯೂಬರು ಅಣ್ಣೆ ಒರಿ ಇಲ್ಲ ಬತ್ತಿತ್ತೇರು ಪಂಡ ಆನ ರಿಲೇಷನ್ ಮುಲ್ಪ ಎಂಕ್ಲ ಕೈತಲ್ ಫುಲ್ ಇರ್ಗೆ ಅಂಚ ಆರು ಕೇನೊಂದು ಇಲ್ಲಾಗ ಬೈದೇರು ಎಂಕ್ ಮಸ್ತ್ ಖುಷಿ ಆಂಡ್ ಆರು ಬತ್ತನ ಪಾತೇರಿಯರು ಬೊಕ್ಕ ಪಂಡೇರು ಪರಿಚಯ ಪೂರ ಒಲ್ತು ಬತ್ತನೊಂದು ಅವಲ ಮಸ್ತ್ ಖುಷಿ ಆಂಡ್ ಪಕ್ಕದ ಊರ್ದಾರೆಗೆ ಅಂಚ ಇಲ್ಲದ ಪುದಾರು ಒಲ್ಪ ಇಲ್ಲೊಂದು ಪೂರ ಪಂಡೇರು ಅಂಚದು ಎನ್ನ ಲೈಫ್ ಫಸ್ಟ್ ಟೈಮ್ ಎಂಕ್ ಯೂಟ್ಯೂಬರ್ ಇಲ್ಲ ಬತ್ತಿನಾರು ಅಂದ್ಮಂಡ ಮಲ್ಲಾದಿಗೆ ಪೂರ ದಾಲಿಜ್ಜ ಒಂಜಿ ಮಸ್ತ್ ಇಷ್ಟ ಖುಷಿ ಆಂಡ್ ಎಂಕ್ ಯಾನ್ ಯೂಟ್ಯೂಬ್ ಮಲ್ತೊಲ್ಲ ಎನ್ನ ಕಂಪ್ಲೀಟ್ ಆತನ ಯೂಟ್ಯೂಬ್ ಮಲ್ತದು ಎಂಕ್ ಸಾಲಾರಿ ಬರ್ಪುಂಡು ಪಂಡ ಪೂರ ಮಲ್ಲಸಿಗೆ ಪೂರ ದಾಲಿಜ್ಜಿ ಆರೆಗೆ ಏತ್ ಗೊತ್ತುಂಡು ಆತದು ಮಾಹಿತಿ ಪಂಡೇರು ಎಂಕ್ ಮಸ್ತ್ ಖುಷಿ ಆಂಡ್ ಆರು ಮಾಹಿತಿ ಪೂರ ಕೊರ್ನಿ. ನಮಸ್ತೆ ಗೈಸ್ ಸೊಡಲ್ ದಿಂಜಿನ ಸೊಲ್ಮೆಲು ಮಾತೆರೆಗಲ ಒಂಜಿ ಖುಷಿತ ವಿಷಯ ನಿಕ್ಲಡ ಶೇರ್ ಮಲ್ತೊನ್ಗ ಬಂಡದು ವಿಡಿಯೋ ಮಲ್ತೊಂದಲ್ಲೇ ಅಂಚ ಅದು ದಾದ ಖುಷಿತ ವಿಷಯ ಪಂಡ ಗಾಳಿ ಬರೋದುಂಡು ಮಸ್ತ್ ಅಂಚದು ಯೂಟ್ಯೂಬರು ಅಣ್ಣೆ ಒರಿ ಇಲ್ಲ ಬತ್ತಿತ್ತೇರು ಪಂಡ ಆನ ರಿಲೇಷನ್ ಮುಲ್ಪ ಎಂಕ್ಲ ಕೈತಲ್ ಫುಲ್ ಇರ್ಗೆ ಅಂಚ ಆರು ಕೇನೊಂದು ಇಲ್ಲಾಗ ಬೈದೇರು ಎಂಕ್ ಮಸ್ತ್ ಖುಷಿ ಆಂಡ್ ಆರು ಬತ್ತನ ಪಾತೇರಿಯರು ಬೊಕ್ಕ ಪಂಡೇರು ಪರಿಚಯ ಪೂರ ಒಲ್ತು ಬತ್ತನೊಂದು ಅವಲ ಮಸ್ತ್ ಖುಷಿ ಆಂಡ್ ಪಕ್ಕದ ಊರ್ದಾರೆಗೆ ಅಂಚ ಇಲ್ಲದ ಪುದಾರು ಒಲ್ಪ ಇಲ್ಲೊಂದು ಪೂರ ಪಂಡೇರು ಅಂಚದು ಎನ್ನ ಲೈಫ್ ಫಸ್ಟ್ ಟೈಮ್ ಎಂಕ್ ಯೂಟ್ಯೂಬರ್ ಇಲ್ಲ ಬತ್ತಿನಾರು ಅಂದ್ಮಂಡ ಮಲ್ಲಾದಿಗೆ ಪೂರ ದಾಲಿಜ್ಜ ಒಂಜಿ ಮಸ್ತ್ ಇಷ್ಟ ಖುಷಿ ಆಂಡ್ ಎಂಕ್ ಯಾನ್ ಯೂಟ್ಯೂಬ್ ಮಲ್ತೊಲ್ಲ ಎನ್ನ ಕಂಪ್ಲೀಟ್ ಆತನ ಯೂಟ್ಯೂಬ್ ಮಲ್ತದು ಎಂಕ್ ಸಾಲಾರಿ ಬರ್ಪುಂಡು ಪಂಡ ಪೂರ ಮಲ್ಲಸಿಗೆ ಪೂರ ದಾಲಿಜ್ಜಿ ಆರೆಗೆ ಏತ್ ಗೊತ್ತುಂಡು ಆತದು ಮಾಹಿತಿ ಪಂಡೇರು ಎಂಕ್ ಮಸ್ತ್ ಖುಷಿ ಆಂಡ್ ಆರು ಮಾಹಿತಿ ಪೂರ ಕೊರ್ನಿ ಆರ ಫಸ್ಟಿಗೆ ಮೊಬೈಲ್ ವಿಡಿಯೋ ಪಾಡೋನಿತ್ತನಿಗೆ ಎಡಿಟ್ ಮಲ್ತೊ ಇಂತನ ಪೂರ ಪಂಡೇರು ಇತ್ತೆ ಲ್ಯಾಪ್ಟಾಪ್ ಉಂಡು ಕ್ಯಾಮರಾ ದೆತ್ತೊಂದೆರು ಕ್ಯಾಮರಾಲ ತೊಜಪಾಯರು ಬೊಕ್ಕ ಮೈಕ ಒಂಚಿತ ಮೈಕ ದೆತ್ತೊನೋಡು ಪೂರ ಪಂಡೇರು ಎಂಚ ವಿಡಿಯೋ ಮಲ್ಪುಡು ಎಂಚ ಶಾರ್ಟ್ ವಿಡಿಯೋ ಮಲ್ಪುಡು ಪಂಡೇರು ಅರೆ ಗೊತ್ತಿತ್ತ ಮಾಹಿತಿ ಎಂಕ್ ಪೂರ ಶೇರ್ ಮಲ್ತೇರು ನಮ್ಮ ಲೈವ್ಡು ಪೋದು ಕೇನ್ನ ಇಕ್ಕಲ ಡೈರೆಕ್ಟ್ ಕೇನ್ನ ಇಕ್ಕಲ ವ್ಯತ್ಯಾಸ ಇಪ್ಪುಂಡು ಡೈರೆಕ್ಟ್ ಕೇನ್ನಾಗ ಪೂರ ಪ್ರತಿಯೊಂಜಿ ಬಗ್ಗೆ ಎಲ್ಲ ಕೇನಾರ ಹಾಪುಂಡು ಲೈವ್ ದಂಡ ಒಂಜಿ 2-3 ಮೆಸೇಜ್ ಪಣ್ಣಾಗ ಅಕ್ಲೆಲ್ಲ ಟೈಮ್ ಇಪ್ಪುಜಿ ಕೇನಾರ ಅಂಚತ್ ವೀಡಿಯೋ ಪೂರ ಒಂದು ವಾಟ್ಸಪ್ ಗ್ರೂಪ್ ಕೇನಂಡ ಮಸ್ತ್ ಟೈಮ್ ಹಾಪುಂಡು ಪುಸ್ತಕ ಇಪ್ಪುಜಿ ಅಕ್ಲೆಗ್ ಅಂಚದು ಕೇನಾಗ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಪಂಡೇರಾರು ಶೋಕದ ವೀಡಿಯೋ ಮಲ್ಪ್ಲೆ ಪಿದಾಯ್ಪೋದು ವೀಡಿಯೋ ಮಲ್ಪ್ಲೆ ಜನಕ್ಲೆಗ್ ರೀಚ್ ಆಪುಂಡು ಒಂದು ಅಂಚದು ಬೊಕ್ಕ ಕ್ಯಾಮರಾದೆಲ್ಲ ಪಂಡೇರು ಎಂಕೆಂಚ ಕ್ಯಾಮರಾ ವೀಡಿಯೋ ಕ್ಯಾಮರಾಡ್ ಎಂಚ ಶೂಟ್ ಮಲ್ಪುಡು ಬೊಕ್ಕ ಝೂಮ್ ಮಲ್ಪು ನಾವು ಪೂರ ಪ್ರತಿಯೊಂಜಿ ಬಗೆಲ್ಲ ಪಂಡೇರು ಪಂಡ ಎಂಕ್ಲಡ ಕ್ಯಾಮರಾ ದೆತ್ತೊನ್ನತ್ ಏನನ್ಪೇರು ಕ್ಯಾಮರಾ ದೆತ್ತವನು ಜೈತೆ ಅತ್ತಾರ ಪಣ್ಣಿ ಒಂಜಿ ಎಂಕ್ ಒಂಜಿ ವೇಳೆ ಬೊಕ್ಕ ದೆತ್ತೊಂಡು ಬರ್ನಲ್ಲ ಇಂಚ ಪೂರ ಮಲ್ಪೊಡು ವೀಡಿಯೋ ಮಲ್ಪೊಡು ಪಂಡೇರು ಅತ್ತ ಒಂಜಿ ಮಸ್ತ್ ಖುಷಿ ಆಂಡ್ ಅರೆಗಿತ್ತೆ ತಿಂಗಳು ಸಾಲಾರಿ ಬರ್ಪುಂಡಿಗೆ ಅದಲ್ಲ ಟೆನ್ಷನ್ ಇಜ್ಜಿ ಸಾಲಾರಿ ಬರ್ಪುಂಡು ಪಂಡೇರು ಆರು ಜಾಸ್ತಿ ಅದು ಪಿದಾಯ್ಪೋದು ವೀಡಿಯೋ ಮಲ್ಪನಿಗೆ ಪೇಸ್ತ ಜಪ್ಪದು ವೀಡಿಯೋ ಮಲ್ಪುಜೆರ್ಗೆ ಪೇಸ್ತ ಜಪ್ಪದು ವೀಡಿಯೋ ಮಲ್ಪುಜೆರ್ಗೆ ಪೇಸ್ತ ಜಪ್ಪಂದೆ ವೀಡಿಯೋ ಮಲ್ಪನಿಗೆ ಯಾರು ಪಂಡ ಎಂಕ್ ಆರೇನ ತೂದುಲ ಗೊತ್ತುಜ್ಜಿ ವೀಡಿಯೋಡು ಪಂಡೈತೆ ಏನು ಗೊತ್ತುಂಡೆ ಪೇಸ್ತ ಜಪ್ಪಂದೆ ವೀಡಿಯೋ ಮಲ್ತಂಡ ನಮಕ್ ಏರೊಂದು ಗುತ್ತ ಆಪುಜಿತ್ತೆ ಎಂಕುಲಂಡತೆ ಪೇಸ್ತ ಜಪ್ಪದು ವೀಡಿಯೋ ಮಲ್ತಿಪ್ಪುವ ಅಂಚ ಲೈವ್ ಉಡಿತೆ ಪೇಸ್ತ ಜಪ್ಪಂದೆಲ್ಲ ವೀಡಿಯೋ ಮಲ್ಪುವ ಅಂಚದ ಎಂಕ್ಲೆ ವೀಡಿಯೋ ಡಿಪ್ಪುನತ್ತ ಪೇಸ್ ಅಂಚದ ಎಂಕ್ಲೆ ಗುರ್ತ ಬರ್ತದೆ ಪಾತಿರ್ಬೇಕು ಅಂಚದು ಎನ್ನ ಮಗನೊಂಜಿ ಇಡೆಟ್ ಪಾತಿರೊಂದುಲ್ಲೆ ಎಂಚಿನ ಎನ್ನ ನೆನಪಿತ್ತನಲ್ಲ ಮರಪದ ಉಡುಪೆ ಬೊಚ್ಚ ಮಗ ಕೊಯ್ಯೊಚ್ಚಿ ಅಂಚದು ಇತ್ತೆ ಏನು ಗೊತ್ತು ನಮ್ಮನೊಂಜಿ ಖುಷಿ ಏನು ಗೊತ್ತು ಒಂಜಿ ಇತ್ತೆ ಬರ್ಪುಜೇರು ನಮ್ಮನ್ನು ಗುರುತಿಸವುಜೇರು ಎಲ್ಲೆಲ್ಲ ಯೂಟ್ಯೂಬರ್ನಾಗ್ಲ ಒಂಜಿ ಗುರುತಿಸವುಜೇರು ರೇಪಂಡ ಕೆಲವು ಜನ ಪನ್ಪೇರು ಕೆಲವು ಜನ ಪನ್ಪುಜೇರು ಒಂಜಿ ಯೂಟ್ಯೂಬ್ದ ಬಗ್ಗೆ ಅಂಚು ಪೂರ ಇಪ್ಪುಡು ಯೂಟ್ಯೂಬ್ದ ಬಗ್ಗೆ ಕೆಲವು ಪನ್ಪೇರು ಕೆಲವು ಪನ್ಪುಜೇರು ಅಂಚದು ಬೊಕ್ಕ ಪಂಡೇರು ಇಂಟರ್ವ್ಯೂ ಮಲ್ಪ್ಲೆ ಏರ್ನಲ್ಲ ಅಂದು ಪೂರ ಪಂಡೇರು ಅವು ಪೂರ ರೀಚ್ ಆಪುಂಡು ಜನಕ್ಲೆ ಪೂರ ಪಂಡೇರು ಕ್ಯಾನ್ ಪಂಡೆ ನಾನು ಇಂಟರ್ವ್ಯೂ ಮಲ್ಪಗಂದು ಅದಕ್ಕೆ ಪೇಸ ಜಪ್ಪ ಮಲ್ಲೆಜು ಇಂಟರ್ವ್ಯೂ ಮಲ್ಪಗನಿಗೆ ಬಾವು ಒಂದು ಅರೆ ಎಂಡ ಪುಸೋತಿಜ್ಜಿಗೆ ಬಿಸಿ ಇಪ್ಪರಿಗೆ ಬೊಕ್ಕೊಂಜಿ ಎಂಕಲ್ ಅಂಚಿನ ಕಿನ್ನ ಯೂಟ್ಯೂಬರ್ನಾಗ್ಲಿಗೆ ಅಂಚ ಪೂರ ಆಯ್ತಂತ ಮಾಹಿತಿ ಕೊರಿಯರ್ನ ಮಸ್ತ್ ಎಂಕ್ಲೆಗ್ ಸುಲಭ ಆಪುಂಡು ಒಂಚಿತ್ನ ವೀಡಿಯೋ ಪಾಡೋಡು ಎಂಚಿತ್ನ ಜನಕ್ಲೆ ರೀಚ್ ಆಪುಂಡು ಪಂಡದು ನಮ್ಮ ಐತೆ ಒಂಜಿ ವೇಳೆ ಕುಕ್ಕಿಂಗ್ ಪಂಡ ವೀಡಿಯೋ ವ್ಯೂಸ್ ಪೋಪುಜಿ ಅಂಚನೆ ಕೆಲ ಜನಕ್ಕೆ ಪಿದಾಯ್ದ ವೀಡಿಯೋ ಇಷ್ಟ ಆಪುಂಡು ಕೆಲ ಕುಕ್ಕಿಂಗ್ ಪಂಡೆ ವೀಡಿಯೋ ಇಷ್ಟ ಆಪುಂಡು ಅಂಚದು ಇತ್ತೆ ಪ್ರತಿ ಕುಕ್ಕಿಂಗ್ ವೀಡಿಯೋ ಮಲ್ತಂದ
ಏರು ತೂಪೇರಿಂದಲ ಆಪುನವೆ ಬೇಜಾರಾಪುನಗಳೆಲ್ಲ ತೂದು ಅಂಚ ಒಂಜಿ ಜಾಸ್ತಿ ಪಿದಾಯ್ದ ಪೋದು ವೀಡಿಯೋ ಮಲ್ತೊಂಬರಡು ಆಪುಂಡು ಅಂಚದು ಇನ್ನಿದಾದ ಗೊತ್ತುಂಡೆ ಮೆಗ್ದಿನ ಅಲ್ಪದ ಒಂಜಿ ಕೋಲದ ವೀಡಿಯೋ ಉಂಡು ಅಯ್ನು ಪೋದು ತೂಲೆ ಗೈಸ್ ನಿಕ್ಲೆಗೆ ಆ ಊರದ ಕೋಲ ಎಂಚ ಉಂಡು ತೂವೊಂದು ಬಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎಂಕ್ ಸಪೋರ್ಟ್ ಮನ್ಪ್ಲೆ ವೀಡಿಯೋ ತೂದು ಸಪೋರ್ಟ್ ಮನ್ಪ್ಲೆ ಕೇನ್ವೆ ಗೈಸ್ ನಿಕ್ಲ ಸಪೋರ್ಟ್ ಬೋರ್ಡ್ ಎಂಕ್ ಪಂಡ ಪಂಡತ ಲೆಸ್ ಪೂರ ಆವೊಂದುಂಡು ಕೋಡದಕ್ಕೆ ಲೈವ್ ಸ್ಟಾರ್ಟ್ ಮಲ್ದ ನಿಕ್ಲನ ಸಾಕಾರ ಬೋರ್ಡ್ ಗೈಸ್.